ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/2/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಆತ್ಮಾಭಿಮಾನಿಯಾದ ಬಾಬನು ನೆನಪು ಮಲ್ಪಲೆ ಬಂದು ಶ್ರೀಮತ ನಿಕ್ಲೆಗೆ ತೆಗೆದುಂಡು ಓವೇ ಪಾತೆರಡು ನಿಕ್ಲು ವಾದ ವಿವಾದ ಮಲ್ಪೆರಪಲ್ಲಿ ಪಂಡ ಚರ್ಚಾ ಮಲ್ಪೆರಪಲ್ಲಿ. ಪ್ರಶ್ನೆ: ಬುದ್ಧಿಯೋಗ ಸ್ವಚ್ಛವಾದ ಬಾಬನ ಜೊತೆ ಜೋಡಣೆಯವಡು ಐಕಾದು ಆ ಯುಕ್ತಿನ ರಚನೆ ಮಲ್ಪಡಾಪನು. ಉತ್ತರ: 7 ದಿನದ ಭಟ್ಟಿ ಏರೆ ಪೊಸಬೇರು ಬರ್ಪೇರು ಪಂದಿತ್ತಂಡು ಅಕ್ಲಿಗೆ 7 ದಿನದ ಭಟ್ಟಿಡು ಕುಲ್ಲಲೆ ಇಂದೆರ್ದು ಬುದ್ಧಿದ ಕೊಳಕು ಮಾತಲ ಪೋಪುಂಡು ಬೊಕ್ಕ ಗುಪ್ತ ಬಾಬಾ ಗುಪ್ತ ವಿದ್ಯೆ ಬೊಕ್ಕ ಗುಪ್ತ ಆಸ್ತಿನ ಅರ್ಥ ಮಲ್ತೊಂಡ ಸಾಧ್ಯ ಆಪುಂಡು. ಒಂಜು ವೇಳೆ ಅಂಚನೆ ಕುಲ್ಲೊಂಡೆರಡ ತಬ್ಬೆ ಬಾದು ಬಿಡ್ಪೇರು ಒಂತೆಲ್ಲ ತೆರಿಯುನುಜೇರು. ಗೀತೆ ಲಕ್ಕಲೆ ಪ್ರಿಯತಮೆರೇ ಲಕ್ಕಲೆ. ಓಂ ಶಾಂತಿ. ಜೋಕ್ಲೇನ ಜ್ಞಾನಿ ಆತ್ಮ ಅದು ಮಲ್ಪೆರೆ ಇಂಚಿನ ಗೀತೆನ ಕೇಂದಿ ಬೊಕ್ಕ ಐತ ಅರ್ಥನು ತೆರಿಪವಡು. ಅಪಗ ಮಕ್ಕಳು ಏತೆತ್ತ ಮಟ್ಟಿಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಬುದ್ಧಿಡುಂಡು ಪನ್ಪನವು ತೆರೆದು ಬರ್ಪುನು. ನಿಗಲು ಜೋಕುಲ ಬುದ್ಧಿಡು ಮಿರ್ತಿರ್ದು ಪತ್ತದು ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನದ ಆದಿ ಮಧ್ಯ ಅಂತ್ಯದ ಮಾತ ರಹಸ್ಯ ನಿಕ್ಲೆಡ ಮೆಣ್ಕೊಂದುಂಡು. ಬಾಬನ ಕೈತಲ ಸಹ ಜ್ಞಾನ ಉಂಡು. ಐನೇ ನಿಕ್ಲೆಗೆ ತೆರಿಪವೆರು. ಇದು ಸಂಪೂರ್ಣ ಹೊಸ ಜ್ಞಾನವಾದುಂಡು. ಭಲೆ ಶಾಸ್ತ್ರ ಇಂಚಿನೆಟ್ಟು ಪುದರುಂಡು ಆಂಡ ಆ ಪುದರ್ನು ದೆಪ್ಪು ನೆರೆದವರ ವಾದ ಮಲ್ಪೆರೆ ಸುರು ಮಲ್ಪೆರು. ಮುಲ್ಪ ಸಂಪೂರ್ಣ ಸರಳ ರೀತಿ ಹಿಡಿದು ತೆರಿಪವಡಾಪುಂಡು ಭಗವಾನ್ ವಾಚ ಏನನ್ನು ನೆನಪು ಮಲ್ಪುಲೆ. ಯಾನೆ ಪತಿತ ಪಾವನ ದುಲ್ಲೆ ಪಂಡುಲ ಸಹ ಬ್ರಹ್ಮ ವಿಷ್ಣು ಶಂಕರನ ಇಂಚಿನೇನು ಪತಿತ ಪಾವನ ಪಂದು ಪನ್ಪುಜೇರು. ಸೂಕ್ಷ್ಮ ವತನವಾಸಿಲ್ಲ ಸಹ ನಿಕ್ಲು ಪತಿತ ಪಾವನೆ ಪಂದು ಪನ್ಪುಜರು. ಆಯ್ನೆರ್ದವರ ಸ್ಥೂಲ ವತನದ ಮನುಷ್ಯರು ಪತಿತ ಪಾವನೆಯರ ಇಂಚ ಸಾಧ್ಯ. ಈ ಜ್ಞಾನಲ ಸಹ ನಿಕ್ಲ ಬುದ್ಧಿಡುಂಡು ಶಾಸ್ತ್ರದ ಬಗ್ಗೆ ಹೆಚ್ಚ ವಾದ ಮಲ್ಪನ ಅವಸರಿಯತ್ತು. ಮಸ್ತ್ ವಾದ ವಿವಾದ ಆಪುಂಡು ಪರಸ್ಪರ ಒರಿಯ ಕೊರಿ ಪೆಟ್ಟುಲಡೈ ಮಲ್ಪೆರೆ ಸುರು ಮಲ್ಪೇರು. ಮುಲ್ಪ ನಿಕ್ಲೆಗೆ ಮಸ್ತ್ ಸಹಜವಾದ ತೆರಿಪದು ಕೊರಡಾಪುಂಡು ಶಾಸ್ತ್ರದ ಪಾತೆರಡು ಮಸ್ತಾದು ಪಯರಬಲ್ಲಿ. ಆತ್ಮಾಭಿಮಾನಿ ಆಪ್ನನೇ ಮೂಲ ಪಾತೆರಾದುಂಡು ನಿಕ್ಲೆನು ಆತ್ಮ ಪಂದ ತೆರಿಯುಡು ಬೊಕ್ಕ ಬಾಬನ ನೆನಪು ಮಲ್ಪೊಡು. ಇಂದು ಮುಖ್ಯವಾಯಿನ ಶ್ರೀಮತವಾದುಂಡು. ಒರಿನ ವಿಸ್ತಾರವಾದುಂಡು. ಬೀಜ ಏತು ಎಲ್ಲಿಯಾದುಂಡು ವೃಕ್ಷದ ವಿಸ್ತಾರ ಏತು ಮಲ್ಲಾದುಪ್ಪುಂಡು. ಎಂಚ ಬೀಜೋಡು ಮಾತ ಜ್ಞಾನ ಸಮಾವೇಶ ಆದುಂಡು ಅಂಚೆನಿ ಮಾತ ಜ್ಞಾನ ಬೀಜೋಡು ಅಡಕವಾದುಂಡು. ನಿಕುಲು ಜೋಕುಲ್ನ ಬುದ್ಧಿಡು ಬೀಜ ಬೊಕ್ಕ ವೃಕ್ಷ ಬೈದುಂಡು ನಿಕುಲು ವಾ ರೀತಿ ತೆರಿಯುವನರೋ ಅಂಚೆನೆ ತೇರ್ಲು ತಿರಿಯುವಂದ್ರೆ ಸಾಧ್ಯ ಇಜ್ಜೆ. ವೃಕ್ಷದ ಆಯಸ್ಸನ್ನು ಮಸ್ತ್ ದೀರ್ಘವಾದ ತೊಜ್ಪದಿರು. ಬಾಬಾ ಕುಳಿದು ವೃಕ್ಷ ಬೊಕ್ಕ ಡ್ರಾಮದ ರಹಸ್ಯನ್ ತೆರಿಪವೆರು. ನಿಕುಲು ಸುದರ್ಶನ ಚಕ್ರಧಾರಿಯಾದುಲ್ಲರು. ಒಂಜು ವೇಳೆ ಎರಾಂಡಲ ಪೊಸಬೇರು ಒತ್ತೆರಡ ತೆರಿಯುನುಜೇರು. ಎರಾಂಡಲ ಪೊಸಬೇರು ಬಣ್ಣಗ ಆಕ್ಲೇನು ಬಾಬಾ ಸುದರ್ಶನ ಚಕ್ರಧಾರಿ ಜೋಕ್ಲೆ ಪಂದು ಮಹಿಮೆ ಮಲ್ಪೇರು. ಅತ್ತಂಡ ಮಹಿಮೆ ಮಲ್ತೆರಡ ಅಕ್ಲೆಗ್ಲ ಸಹ ತೆರಿಯುಜಿ ದೇಪಂಡ ಅಕ್ಲು ಅಕ್ಲೇನು ಬಾಲೆ ಪಂದು ತೆರಿಯುಂಜೇರು. ಈ ಬಾಬಲ ಸಹ ಗುಪ್ತವಾದುಲ್ಲೇರು. ಜ್ಞಾನಲಗ ಸಹ ಗುಪ್ತವಾದುಂಡು. ಆಸ್ತಿಲ ಸಹ ಗುಪ್ತವಾದುಂಡು. ಪೊಸಬೇರು ಎರಾಂಡಲ ಕೇಂಡೆರಡ ತಬ್ಬಿ ಬಾದು ಬುಡುಪೇರು. ಐನೆರ್ದವರ 7 ದಿನದ ಭಟ್ಟಿಲು ಕುರ್ಲವಡಾಪುಂಡು. ಎಂಚ 7 ದಿನ ಭಾಗವತ ಬೊಕ್ಕ ರಾಮಾಯಣ ಅಂಚಿನೇನು ಓದುವೆರು. ವಾಸ್ತವಡು ಈ ಸಮಯಡು 7 ದಿನದ ಕಾಲ ಭಟ್ಟಿಡು ಕುಲ್ಲವಡಾಪುಂಡು. ಐನೆರ್ದವರ ಬುದ್ಧಿಡು ಎಂಚಿನ ಮಾತ ಕೊಳಕೊಂಡು ಅವು ಪಿದರ್ದು ಪೋಪುಂಡು. ಬೊಕ್ಕ ಬಾಬನೊಟ್ಟಿಗೆ ಬುದ್ಧಿಯೋಗ ಜೋಡಣೆ ಆಪುಂಡು. ಮುಲ್ಪ ಮಾತೆಲ್ಲ ರೋಗಿಯಾದುಲ್ಲೇರು. ಸತ್ಯಗೊಟ್ಟು ಈ ರೋಗಿಲು ಪುಜಿರು. ಇದು ಅರ್ಧಕಲ್ಪದ ರೋಗವಾದುಂಡು. ಐನು ವಿಕಾರದ ರೋಗ ಮಸ್ತ್ ಹೆಚ್ಚಾದುಂಡು. ಅಲ್ಪ ಅಂಡಲ ದೇಹಿ ಅಭಿಮಾನಿಯಾದುಪ್ಪೇರು. ಅನಾತ್ಮ ಒಂಜಿ ಶರೀರ ಬುಕ್ಕುಡೊಂಜಿನ ಶರೀರ ದೆತ್ತೊಂಡು ಪನ್ಪುನಲ ತೆರೆದುಪ್ಪುಂಡು. ಸುರುಕ್ಕೆ ಸಾಕ್ಷಾತ್ಕಾರ ಆಪುಂಡು. ಏಪಲ ಕಾಲ ಮೃತ್ಯು ಆದುಪ್ಪುಜಿ ನಿಕ್ಲೆಗೆ ಕಾಲನ ಮಿತ್ತು ಜಯನು ಪ್ರಾಪ್ತಿ ಮಲ್ಪಡಾಪುಂಡು. ಕಾಲೆರ್ನ ಕಾಲ ಮಹಾಕಾಲ ಪಂದು ಪನೊಡಾಪುಂಡು. ಮಹಾಕಾಲನ ಮಂದಿರಲ ಉಂಡು. ಸಿಕ್ಕೆರ್ನ ಅಕಾಲ ಸಿಂಹಾಸನಲ ಒಂದು. ವಾಸ್ತವಡು ಅಕಾಲ ಸಿಂಹಾಸನ ಈ ಬ್ರುಕುಟಿಯಾದುಂಡು. ಮುಲ್ಪ ಆತ್ಮ ವಿರಾಜಮಾನ ಆದುಂಡು. ಮಾತ ಆತ್ಮಲು ಈ ಅಕಾಲ ಸಿಂಹಾಸನದ ಮಿತ್ತು ಕುಳ್ಳುವೆರು. ಇಂದೇನು ಬಾಬಾ ತೀರಿಪವೆರು. ಬಾಬಾಗ ತಮ್ಮ ಸಿಂಹಾಸನ ಅಂತೂ ಇಜ್ಜಿ ಆರು ಬತ್ತದು ಈ ಬ್ರಹ್ಮನ ಸಿಂಹಾಸನವನ್ನು ಆಧಾರವದ್ದೆತೊನೆರು. ಈ ಸಿಂಹಾಸನದ ಮಿತ್ತು ಕುಳಿದು ಜೋಕ್ಲೇನು ಮಯೂರ ಸಿಂಹಾಸನಾಧಿಕಾರಿಯಾದು ಮಲ್ಪೇರು. ಆ ಮಯೂರ ಸಿಂಹಾಸನ ಎಂಚೊಪ್ಪುಂಡು. ಐತ ಮಿತ್ತು ಲಕ್ಷ್ಮೀನಾರಾಯಣರು ವಿರಾಜಮಾನ ಆದುಪ್ಪೇರು ಬಂದು ತೆರಿಯೊಂದೇರು. ಮಯೂರ ಸಿಂಹಾಸನ ಪಂದು ಗಾಯನ ಉಂಡತ್ತೆ ವಿಚಾರ ಮಲ್ಪೊಡು. ಬಾಬನು ಭೋಲನಾಥ ಭಗವಂತೆ ಪಂದು ದಯಗು ಪನೊಡಾಪುಂಡು. ಭೋಲನಾಥ ಭಗವಂತೆ ಪಂದು ಪನ್ನಗ ಬುದ್ಧಿ ಮಿತ್ತು ಪೋಪುಂಡು. ಸಾಧು ಸಂತ ಇಂಚಿನಕಲು ಅರೆಗನು ನೆನಪು ಮಲ್ಪುಲೆ ಬಂದು ತಮ್ಮ ಬಿರಿಲ್ನು ಮಿತ್ತು ತೊಜ್ಪವೆರು.
ಯಥಾರ್ಥ ರೀತಿಡು ಏರ್ಲ ತೆರಿಯೊಂದಿಜೆರು ಇತ್ತೆ ಪತಿತ ಪಾವನ ಬಾಬಾ ಎದುರುಡು ಬತ್ತದು ತೆರಿಪದು ಕೊರಪೆರು ಜೋಕ್ಲು ಏನನ್ನು ನೆನಪು ಮಲ್ಪಲೆ ಅಪಗ ವಿಕರ್ಮುಲು ವಿನಾಶ ಆಪುಂಡು ಗ್ಯಾರಂಟಿ ಆದುಂಡು ಗೀತೆಡ್ಲ ಬರೆಯತ್ತುಂಡು ಆಂಡ ನಿಕುಲು ಗೀತೆದ ಒಂಜಿ ಉದಾಹರಣೆಯನ್ನು ಎಂಚ ದೆತ್ತರಡ ಆಕುಲು ಪತ್ತು ದೆಪ್ಪೇರು ಆಯ್ನರ್ದವರ ಅವಶ್ಯಕತೆ ಇಜ್ಜಿ ಏರು ಶಾಸ್ತ್ರ ಇಂಚಿನೇನು ಓದುದೇರೋ ಎಂಕುಲು ವಾದ ಮಲ್ಪುಜ ಪಂದು ತೆರಿವೇರು ವಾದ ಮಲ್ಪೆ ಪಂದು ತೆರಿವೇರು ನಿಕುಲು ಜೋಕುಲು ಏರು ಈ ಶಾಸ್ತ್ರ ಇಂಚಿನೇನು ತೆರಿಯೊಂದಿನ ಇಜ್ಜೋ ಅಂಚಿನಕುಲು ಐತ ಪುದರ್ಲ ಸಹ ಏಪಲ ದೆತೊಂಡ್ರ ಬಲ್ಲಿ ಕೇವಲ ತೆರಿಪಲೆ ಭಗವಂತೆ ಪನ್ಪೇರು ಏನನೆ ನೆನಪು ಮಲ್ಪಲೆ ಪಂದು ಅರೇನೆ ಪತಿತ ಪಾವನೆ ಪಂದು ಲೆಪ್ಪೊಡಾಪುನು ಪತಿತ ಪಾವನ ಸೀತಾರಾಮ್ ಪಂದು ಪನ್ಪೇರು ಸನ್ಯಾಸಿಲ್ಲ ಸಹ ಒಲ್ಪ ತೂಂಡಲ ಐನೆ ಪಣಂದು ಮಗ್ನಾದುಪ್ಪೇರು ಇಂಚಿನ ಮತಾಂತರಲಂತು ಮಸ್ತುಂಡತ್ತೆ ಈ ಗೀತೆಲು ಏತು ಪೊರ್ಲಾದುಂಡು ನಾಟಕದ ಯೋಜನೆ ಅನುಸಾರ ಕಲ್ಪಕಲ್ಪಲ ಇಂಚಿನ ಗೀತೆಲು ರಚನೆಯಾದುಂಡು ನಿಕುಲು ಇಂದು ಜೋಕಲೆಗಾದೆ ಮಲ್ತುದುಂಡು ಇಂಚ ಮಸ್ತ್ ಎಡ್ಡೆಡ್ಡೆ ಗೀತೆಲುಂಡು ಎಂಚ ಉದಾಹರಣೆಗೆ ನಯನಹೀನೆಗ್ ಮಾರ್ಗ ತೊಜ್ಪಲೆ ಪ್ರಭು ಕೃಷ್ಣಗೆ ಏರ್ಲ ಸಹ ಪ್ರಭು ಬಂದು ಪನ್ಪುಜೇರು ಪ್ರಭು ಅತ್ತಂಡ ಈಶ್ವರ ಬಂದು ನಿರಾಕಾರಗೆ ಪನ್ಪೇರು ಮುಲ್ಪ ನಿಕುಲು ಪನ್ಪರು ಬಾಬಾ ಪರಂಪಿತ ಪರಮಾತ್ಮಾದುಲ್ಲೇರು ಪಂದು ಪಂಡ ಆರ್ಲ ಆತ್ಮಾದುಲ್ಲೇರತ್ತೆ ಭಕ್ತಿ ಮಾರ್ಗಡು ಮಸ್ತ್ ವಿಸ್ತಾರಡು ಪೋತೆರು ಮುಲ್ಪ ಅಂತು ಮಸ್ತ್ ಸಹಜ ಪಾತೆರಾದುಂಡು ಬಾಬಾ ಬೊಕ್ಕ ಆಸ್ತಿ ಏದು ಸಹಜ ಪಾತೆರಾದುಂಡು ಬಾಬನು ನೆನಪು ಮಲ್ತರಡ ನಿಕುಲು ಸ್ವರ್ಗದ ಮಾಲೀಕಾದು ಉಡ್ಪರು ಅವಶ್ಯವಾದ ಈ ಲಕ್ಷ್ಮೀನಾರಾಯಣರು ಸ್ವರ್ಗದ ಮಾಲೀಕರು ಸಂಪೂರ್ಣ ನಿರ್ವಿಕಾರಿಯಾದುಲ್ಲಿರು ಆಯ್ದವರ ಬಾಬನ ನೆನಪು ಮಲ್ಪನಿರ್ದವರ ನಿಕುಲು ಈ ರೀತಿ ಸಂಪೂರ್ಣಾಪರು ಏ ರೇತು ನೆನಪು ಮಲ್ಪಿರು ಬಕ್ಕಂಡೆ ಸೇವೆ ಮಲ್ಪಿರು ಆತ ಶ್ರೇಷ್ಠ ಪದವಿಯನ್ನು ಪಡೆಪಿರು ಐತ ಅರ್ಥಲಾಪುಂಡು ಶಾಲೆಡಿಯಾನ ಏತು ಓದುವೆ ಪನ್ಪುನ ವಿದ್ಯಾರ್ಥಿಲೆಗ್ ತೆರಿದು ಬರ್ಪುಜೆ ಏರು ಪೂರ್ಣ ಗಮನ ದೀಪುಜೆರೋ ಆಕಲು ಕಡೇಟು ಕುಲ್ವೇರು ಐನರ್ದವರ ಆಕಲು ಅವಶ್ಯವಾದ ಅನುತ್ತೀರ್ಣಾದುಪ್ಪೇರು ಆಕಲು ರಿಫ್ರೆಶ್ ಮಲ್ತೊಂಡ್ರೆ ಜ್ಞಾನದ ಎಡ್ಡೆಡ್ಡೆ ಗೀತೆಲುಂಡೋ ಐನು ಕೇನೊಂದುಪ್ಪೊಡು ಇಂಚಿನ ಗೀತೆ ತಮ್ಮ ಇಲ್ಲಲ್ ದೀವೊಂದುಪ್ಪೊಡು ಎರೆಗಾಂಡಲು ಇಂದೆತ್ತ ಬಗ್ಗೆ ತೀರ್ಪದು ಕೊರಳಿ ಎಂಚ ಮಾಯದ ನಿರಳು ಕೂಡ ಬೂರುಂಡು ಶಾಸ್ತ್ರುಡು ಕಲ್ಪದ ಆಯಸ್ಸುನು 5,000 ವರ್ಷಲು ಪನ್ಪುನ ಪಾತ್ರ ಇಜ್ಜಿ ಬ್ರಹ್ಮಣ ದಿನ ಬೊಕ್ಕ ಬ್ರಹ್ಮಣ ರಾತ್ರಿ ಅರ್ಧ ಆದುಂಡು ಈ ಗೀತೆಲ್ಲ ಸಹ ಏರೋ ಮಲ್ಪದಿರು ಬಾಬಾ ಬುದ್ಧಿವಂತರೆಗಳ ಬುದ್ಧಿವಂತ ಆದುಲ್ಲೇರು ಏರ್ನ ಬುದ್ಧಿಡ್ಲ ಪತ್ತುಂಡು ಐನು ಕುಳಿದು ಮಲ್ಪದಿರು ಈ ಗೀತೆಲು ಪನ್ನಗಲ ಸಹ ನಿಕ್ಲೆಡ ಮಸ್ತ್ ಜನ ಧ್ಯಾನೋಡು ಬಿದರ್ದು ಪೋಪೇರು ಇಂಚಿನ ಒಂಜಿ ದಿನಲ ಬರ್ಪುಂಡು ಅಪಗ ಆ ಜ್ಞಾನದ ಗೀತೆನು ಪನ್ಪುನಕುಲ ಸಹ ನಿಕ್ಲ ಕೈತಲ್ ಬರ್ಪೇರು ಬಾಬನ ಮಹಿಮೆಡು ಇಂಚಿನ ಗೀತೆಡು ಪನ್ಪೇರು ಐನರ್ದವರ ಮಾತೆಡಲ ಬಾಬನ ಮುದ್ರೆನು ಪಾರ್ದು ಬಿಡ್ಪೇರು ಅಂಚಿನಕುಲು ಕಡೆಕು ಬರ್ಪೇರು ಸಂಗೀತದ ಮಿತ್ತ ಅವಲಂಬಿತ ಆದುಪ್ಪೇರು ಗಾಯನ ವಿದ್ಯೆಗಳ ಸಹ ಪುದರುಂಡು ಇತ್ತೆಂತು ಅಂಚಿನಕುಲು ಏರ್ಲ ಇಜ್ಜಿ ಏತು ಮಧುರ ಏತು ಪ್ರಿಯ ಪಂದು ಕೇವಲ ಒಂಚಿ ಗೀತೆಯನ್ನು ರಚನೆ ಮಲ್ತೇರು ಬಾಬಾ ಅಂತೂ ಮಸ್ತ್ ಪ್ರಿಯ ಆದುಲ್ಲೇರು ಐನರ್ದವರನೆ ಮಾತೆಲ್ಲ ಅರಿನು ನೆನಪು ಮಲ್ಪೇರು ದೇವತೆಲ ಅರಿನು ನೆನಪು ಮಲ್ಪೇರು ಪಂದತ್ತು ಚಿತ್ರೋಡು ರಾಮನ ಎದುರುಡು ಶಿವಲಿಂಗೊಂದಿದ್ದು ರಾಮೆ ಪೂಜೆ ಮಲ್ತೊಂದು ಪುನಿನ್ ತೊಜ್ಪದಿರಿಂದು ತಪ್ಪಾದುಂಡು ದೇವತೆಲು ಏರನೆ ಆಂಡಲ ನೆನಪು ಮಲ್ಪೇರಿ ಮನುಷ್ಯರೇ ನೆನಪು ಮಲ್ಪೇರು ನಿಕುಲ್ಲ ಸಹ ಇತ್ತೆ ಮನುಷ್ಯರಾದುಲ್ಲರು ಕೂಡ ದೇವತೆ ಆದುಪ್ಪರು ದೇವತೆಲು ಬೊಕ್ಕ ಮನುಷ್ಯರುಡ ರಾತ್ರಿ ಪಗೇಳ್ದ ಅಂತರ ಉಂಡು ಅವೇ ದೇವತೆಲು ಐದು ಬೊಕ್ಕ ಮನುಷ್ಯರಾಪೇರು ಎಂಚ ಚಕ್ರ ತಿರುಗೊಂದೊಪ್ಪುಂಡು ಇಂದು ಏರೆಗ್ಲ ತೆರೆದಿಜ್ಜಿ ಎಂಕುಲೆ ಸತ್ಯವಾದ ದೇವತೆ ಆದುಲ್ಲ ಇತ್ತೆ ಎಂಕುಲು ಬ್ರಾಹ್ಮಣ ಆದುಲ್ಲ ಹೊಸ ಪ್ರಪಂಚರು ದೇವತೆಲು ಬಂದು ಲೆತೊನುವೇರು ಬಂದು ನಿಕ್ಲೆಗ್ ಇತ್ತೆನೆ ಅರ್ಥ ಆಪುಂಡು ಇತ್ತೆ ನಿಕುಲು ಆಶ್ಚರ್ಯಚಕಿತ ಆದುಪ್ಪರು ಈ ಬ್ರಹ್ಮ ಸತ ಆರೆ ಈ ಜನ್ಮಡು ಸುರುಕು ಪೂಜಾರಿಯಾದಿತ್ತೆರು ಶ್ರೀ ನಾರಾಯಣನ ಮಹಿಮೆ ಮಲ್ತೊಂದಿತ್ತೆರು ನಾರಾಯಣನೊಟ್ಟಿಗೆ ಮಸ್ತ್ ಪ್ರೀತಿ ಇತ್ತರು ಆಂಡ ಅಪಗ ಎಂಕುಲೆ ಆ ರೀತಿಯಾದುಲ್ಲ ಪಂದು ಆಶ್ಚರ್ಯ ಆದುಪ್ಪುಂಡು ಐನದವರ ಏತೊಂಜಿ ಕುಶಿತನ ಸೇರುದುಪ್ಪುಂಡು ನಿಕುಲು ಗುಪ್ತ ಸೈನಿಕಾದುಲ್ಲರು ಅಹಿಂಸಕಾದುಲ್ಲರು ನಿಕುಲು ನಿಜವಾದುಲ ಡಬಲ್ ಅಹಿಂಸಕಾದುಲ್ಲರು ಕಾಮ ಕಟಾರಿಲ ಇಜ್ಜಿ ಸ್ಥೂಲ ಯುದ್ಧಲ ಇಜ್ಜಿ ಕಾಮ ಬೇತೆಯಾದುಂಡು ಕ್ರೋಧನೆ ಬೇತೆಯಾದುಂಡು ಐನೇರ್ದವರ ನಿಕುಲು ಡಬಲ್ ಅಹಿಂಸಕಾದುಲ್ಲರು ಸೈನ್ಯ ಪನ್ಪುನ ಶಬ್ದೋರ್ದಕಲು ಸ್ಥೂಲ ಸೈನ್ಯನು ಉಂತದು ಬಿಡ್ತೇರು ಮಹಾಭಾರತ ಲಡೈಡು ಪುರುಷರ್ನ ಪುದರ್ನು ತೊಜ್ಪದೇರು ಸ್ತ್ರೀಯರ್ನ ಇಜ್ಜಿ ವಾಸ್ತವಡು ನಿಕುಲು ಶಿವಶಕ್ತಿಯಾದುಲ್ಲರು ಸ್ತ್ರೀಯರೇ ಮಸ್ತು ಜನೊಪ್ಪುನ ಕಾರಣ ಶಿವಶಕ್ತಿ ಸೇನೆ ಬಂದು ಲೆಪ್ಪೊಡಾಪುಂಡು ಈ ಪಾತ್ರನು ಬಾಬನೆ ತೆರಿಪವೆರು ಇತ್ತೆ ನಿಕುಲು ಜೋಕುಲು ನವ ಹೊಸ ಯುಗನು ನೆನಪು ಮಲ್ಪರು ಪ್ರಪಂಚಡು ಈರುಗ್ಲ ಹೊಸ ಯುಗದ ಬಗ್ಗೆ ತೆರಿದಿಜ್ಜಿ ನವ ಯುಗ ನಲ್ಲ 40,000 ವರ್ಷದ ಬೊಕ್ಕ ಬರ್ಪುನು ಬಂದು ತೆರಿವೇರು ಸತ್ಯುಗ ನವಯುಗವಾದುಂಡು ಇದು ಮಸ್ತು ಸ್ಪಷ್ಟವಾದುಂಡು ಐನೇರ್ದವರ ಬಾಬಾ ಸಲಹೆ ಕೊರಪೇರು ಇಂಚಿಂಚಿನ ಎಡ್ಡ ಗೀತೆನು ಸಹ ಕೇಂದು
ರಿಪ್ರೆಸ್ ಆಪೇರು ಬೊಕ್ಕ ಬೇತೆಕ್ಲಗ್ಲ ತಿರಿಪೇರು ಇಂದು ಮಾತಲ ಯುಕ್ತಿಯಾದುಂಡು ಇಂದೆತ ಅರ್ಥನು ಕೇವಲ ನಿಕ್ಲು ತಿರಿಯೋನುವರು ನಿಕ್ಲಿನ ರಿಪ್ರೆಸ್ ಮಲ್ತೊಂಡ್ರೆ ಮಸ್ತ್ ಎಡ್ಡೆಡ್ಡೆ ಗೀತೆಲುಂಡು. ಈ ಗೀತೆಲು ಮಸ್ತ್ ಸಹಯೋಗ ಕೊರ್ಪುಂಡು. ಇಂದೆತ ಅರ್ಥನು ದೆಪ್ಪುನಗ ಬಾಯಿ ತೆತ್ತುಪ್ಪುಂಡು ಬೊಕ್ಕ ಖುಷಿಲ ಆಪುಂಡು. ಒರಿ ಲೆಕ್ಕನ ಏರು ಹೆಚ್ಚಾದ ಧಾರಣೆ ಮಲ್ಪುಜರು ಅಕ್ಲೆಗಾದು ಬಾಬಾ ತಿರಿಪೇರು ಇಲ್ಲಲೆ ಕುಳುದು ಬಾಬನ ನೆನಪು ಮಲ್ತೊಂದುಪ್ಪುಲೆ. ಗೃಹಸ್ಥ ವ್ಯವಹಾರಡಿತದು ಬಾಬನು ನೆನಪು ಮಲ್ಪುಲೆ ಬೊಕ್ಕ ಪವಿತ್ರಾಲೆ ಪನ್ಪುನ ಮಹಾಮಂತ್ರನು ನೆನಪು ದಿವನ್ಲೆ ಸುರುಕು ಪುರುಷರ್ಲ ಸಹ ತಮ್ಮ ಪತ್ನಿಯರಿಗೆ ತೆರಿಪೊಂದಿತ್ತಿರು. ಭಗವಂತನ ಮನೆ ಇಲ್ಲಲ್ಲ ಸಹ ನೆನಪು ಮಲ್ಪೊಲೆ ಆದುಂಡು. ಐದವರ ಮಂದಿರಡು ತಿರುಗುನ ಅವಶ್ಯಕತೆ ದಾದುಂಡು. ಎಂಕುಲು ನಿಕ್ಲಿಗ್ ಇಲ್ಲಲೆ ಕನತು ಕೊರ್ಪ ಮುಲ್ಪನೆ ನೆನಪು ಮಲ್ಪುಲೆ ತಿರುಗುನ ದೇಗು ಪೋಪರು ಪಂದು ಪನ್ಲೆ ಮಸ್ತ್ ಜನ ಪುರುಷರು ಸ್ತ್ರೀಯರನ್ನು ಪಯರ ಬುಡುಪುಜೆರು. ವಸ್ತು ಒಂಜೆ ಆದುಂಡು ಪೂಜೆ ಮಲ್ಪೊಡು ಬೊಕ್ಕ ನೆನಪು ಮಲ್ಪೊಡು ಆಪುಂಡು. ಒಂಜಿ ಸಾರಿ ತೂದು ಗುಡಿಯೆರಡ ಕುಡ ಅಂಚಿನ ನೆನಪು ಮಲ್ಪೊಲಿ. ಮೋರ ಮುಕುಟ ಕೃಷ್ಣನ ಚಿತ್ರ ಅಂತೂ ಸಾಮಾನ್ಯವಾದುಂಡು. ಅಲ್ಪ ಎಂಚ ಜನ್ಮ ಆಪುಂಡು ಪನ್ಪುನ ನಿಕುಲು ಜೋಕುಲು ಸಾಕ್ಷಾತ್ಕಾರ ಮಲ್ತುದರು. ಆಂಡ ನಿಕುಲು ಐತ ಭಾವಚಿತ್ರನು ತೆಪ್ಪರೆ ಸಾಧ್ಯನೇ ನಿಖರವಾದ ಏರ್ಲ ತೆಪ್ಪರೆ ಸಾಧ್ಯಜ್ಜಿ. ಕೇವಲ ದಿವ್ಯ ದೃಷ್ಟಿ ತೂವಲಿ ಆದುಂಡು. ಆಂಡ ಸುರುಕು ಮಲ್ಪೆರೆ ಸಾಧ್ಯಜ್ಜಿ ತುಲೆ ವರ್ಣನೆ ಮಲ್ಪೊಲಿ. ಆಂಡ ಅವೇ ರೀತಿಯಾದ ಬಣ್ಣರ್ದು ಬುಡುಪೆರೆ ಸಾಧ್ಯಜ್ಜಿ. ಭಲೆ ಭಗವಂತೆ ಚಿತ್ರಕಾರ ಆದುಪ್ಪಡು ಸಾಕ್ಷಾತ್ಕಾರ ಮಲ್ತುಂಡಲು ಸಹ ಅವೇ ತರಹ ನಿಖರವಾದ ಮುಖ ಲಕ್ಷಣವನ್ನು ಬರೆಯ ಸಾಧ್ಯಜ್ಜಿ. ಬಾಬಾ ತಿರಿಪಯರು ಏರ್ನೊಟ್ಟಿಗೆಲ ಹೆಚ್ಚಾದ ವಾದ ವಿವಾದ ಮಲ್ಪೆರಬಲ್ಲಿ ಪಾವನಾಪುನವು ನಿಖಲ್ನ ಕೆಲಸವಾದುಂಡು. ಬೊಕ್ಕ ಶಾಂತಿನ ಇಷ್ಟ ಮಲ್ಪುನ ಪಂದಿತ್ತಂಡ ಬಾಬನ ನೆನಪು ಮಲ್ಪುಲೆ ಬೊಕ್ಕ ಪವಿತ್ರ ಆತ್ಮ ಮುಲ್ಪೊಪ್ಪೆರೆ ಸಾಧ್ಯಜ್ಜಿ. ಪಿರ ತಿರುಗದು ಪಿದರ್ದು ಪೋಪುಂಡು. ಆತ್ಮನು ಪಾವನಾದ ಮಲ್ಪುನ ಶಕ್ತಿ ಒರಿ ಬಾಬಡುಂಡು. ಬೊಕ್ಕ ಒವ್ವೇ ಏರ್ಡಲ ಮಲ್ಪೆರೆ ಸಾಧ್ಯಜ್ಜಿ. ನಿಕ್ಲು ಜೋಕುಲು ತೆರಿಯೊಂದರು ಇಂದು ಮಾತಲ ಸ್ಟೇಜ್ ಆದುಂಡು. ಇಂದೆಟ್ಟು ನಾಟಕ ನಡತೊಂದುಂಡು. ಈ ಸಮಯಡು ಸಂಪೂರ್ಣ ಸ್ಟೇಜಿದ ಮಿತ್ತು ರಾಜ್ಯ ಉಂಡು. ಇಡೀ ಸಮುದ್ರಡು ಸೃಷ್ಟಿ ಉಂತುದುಂಡು. ಇಂದು ಬೇಹದ್ದದ ಪಾತೆರಾದುಂಡು. ಅವು ಹದ್ದದ ಪಾತೆರಾದುಂಡು. ಒಯ್ಟ್ ಅರ್ಧಕಲ್ಪ ದೈವಿ ರಾಜ್ಯ ನನ್ನ ಅರ್ಧಕಲ್ಪ ಅಸುರಿ ರಾಜ್ಯ ಉಪ್ಪುಂಡು. ಅಂಚನೆ ತೂಂಡ ಖಂಡಲು ಬೇತೆ ಬೇತೆಯಾದುಂಡ. ಆಂಡ ಇಂದು ಬೇಹದ್ದದ ಪಾತೆರಾದುಂಡು. ನಿಕ್ಲೆಗೆ ತೆರಿದುಂಡು ಎಂಕುಲು ಗಂಗಾ ಜಮುನಾ ನದಿತ ಚೀಪ ನೀರ್ದ ತೀರೊಡುಪ್ಪ ಸಮುದ್ರದ ಇಂಚಿನ ಕಡೆ ಪೋಪುನ ಅವಶ್ಯಕತೆ ಇಜ್ಜಿ. ಮುಲ್ಪ ಒಯ್ಕ್ ದ್ವಾರಿಕೆ ಪಂದು ಪನ್ಪೆರು. ಅವು ಸಮುದ್ರದ ನಡುಟು ಇಜ್ಜಿ ದ್ವಾರಿಕಾ ಪಂದು ಒವ್ವೇ ವಸ್ತು ಇಜ್ಜಿ. ನಿಕುಲು ಜೋಕುಲು ಸಾಕ್ಷಾತ್ಕಾರಡು ತೂತರು ಸುರುಟು ಈ ಸಂದೇಶಿ ಬೊಕ್ಕ ಗುಲ್ಜರು ಮಸ್ತ್ ಸಾಕ್ಷಾತ್ಕಾರ ಮಲ್ತೊಂದಿತ್ತೆರು. ಬೇರು ಮಸ್ತ್ ಮಲ್ಲ ಪಾತ್ರನು ಅಭಿನಯ ಮಲ್ತದೇರು. ದೇಪಂಡ ಭಟ್ಟಿಡು ಜೋಕುಲಿನ ಮಸ್ತ್ ಖುಷಿ ಮಲ್ತೊಂದು ಐನರ್ದವರ ಸಾಕ್ಷಾತ್ಕಾರದು ಮಸ್ತ್ ಖುಷಿತ ಅನುಭವ ಮಲ್ಪೆರು. ಬಾಬಾ ತಿರಿಪೇರು ಹೆಂಚ ಸುರುಟು ಮಲ್ತುದೆರು ಅಂಚಿನ ಕಡೆಟ್ಲ ಮಸ್ತ್ ಖುಷಿ ಟುಪ್ಪೆರು. ಈ ಪಾತ್ರನೇ ಬೇತೆ ಉಂಡು. ಎಂಕುಲ್ ದಾದೆಲ್ಲ ತೂಪನೋ ಐನು ನಿಕುಲ ತೂತುಜಿ ಪನ್ಪನ ಗೀತೆಡುಂಡತ್ತೆ. ನಿಕುಲು ಬೇಗನೆ ಸಾಕ್ಷಾತ್ಕಾರ ಮಲ್ತೊಂದುಪ್ಪರು. ಎಂಚ ಪರೀಕ್ಷೆದ ದಿನಕುಲು ಕೈತಲ ಆಪುಲೆಕನೆ ಎಂಕುಲು ಏತು ಅಂಕುಲೆರ್ದು ತೇರ್ಗಡೆ ಆಪ ಪನ್ಪುನವು ತೆರಿದು ಬರ್ಪುನ ಅಂಚಿನ ನಿಕ್ಲೆಗೆ ಇಂದು ಸಹ ವಿದ್ಯೆಯಾದುಂಡು. ಇತ್ತೆ ನಿಕುಲು ಜ್ಞಾನಪೂರ್ಣ ಆದ ಕುಲೊಂದರು ಮಾತೆರ್ಲ ನಂಬರ್ 1 ಬರ್ಪುಜೆರು. ಶಾಲೆಡು ನಂಬರ್ 1 ಉಪ್ಪೇರು. ಅಂಚನೆ ಇಂದು ಸಹ ಜ್ಞಾನವಾದುಂಡು. ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನ ಮೂಜಿ ಲೋಕದ ಜ್ಞಾನ ನಿಕ್ಲೆಗುಂಡು. ಈ ಸೃಷ್ಟಿ ಚಕ್ರವನ್ನು ನಿಕುಲು ತೆರಿಯೊಂದರು ಇಂದು ತಿರುಗೊಂದುಪ್ಪುಂಡು. ಬಾಬಾ ತಿರಿಪೇರು ನಿಕ್ಲೆಗ್ ವಾ ಜ್ಞಾನನು ಕೊಡ್ತೆನೋ ಐನು ಬೇತೇರ್ಲ ತೆರಿಪೇರೆ ಸಾಧ್ಯಜ್ಜಿ. ನಿಕಲ್ನ ಮಿತ್ತು ಬೇಹದ್ದದ ದಶೆ ಉಂಡು. ಕೆಲವೆರ್ನ ಮಿತ್ತು ಬೃಹಸ್ಪತಿ ದೆಸೆ ನನ್ನ ಕೆಲವೆರ್ನ ಮಿತ್ತು ರಾಹುವಿನ ದೆಸೆ ಉಪ್ಪುಂಡು. ರಾಹುವಿನ ದೆಸೆ ಉಪ್ಪುನಗ ಪೋದು ಚಾಂಡಲಾಪೆರು. ಇಂದು ಬೇಹದ್ದದ ದಶೆ ಅವು ಹದ್ದದ ದೆಸೆಯಾದುಂಡು. ಬೇಹದ್ದದ ಬಾಬಾ ಬೇಹದ್ದದ ಪಾತೆಯನ್ನು ತೆರಿಪೇರು. ಬೇಹದ್ದದ ಆಸ್ತಿನ ಕೊರ್ಪೆರು. ಐನೆರ್ದವರ ನಿಕುಲು ಜೋಕುಲಿಗೆ ತುಂಜಿ ಖುಷಿ ಉಪ್ಪುಡು. ನಿಕುಲು ಮಸ್ತ್ ಸರಿ ರಾಜ್ಯವನ್ನು ಪಡೆತರು. ಬೊಕ್ಕ ಕಳೆಯೊಂದರು ಇಂದು ಸಂಪೂರ್ಣ ನಿಶ್ಚಯದ ಪಾತೆರಾದುಂಡು. ಪೊಸತು ದಾಲತ್ತು ಐನೆರ್ದವರ ನಿಕುಲು ಸದಾ ಹರ್ಷಿತಾದುಪ್ಪರು. ಇಜ್ಜಿ ಬಂದಿತ್ತನ್ನ ಮಾಯ ಮೋಸ ಮಲ್ತೊಂದುಪ್ಪುಂಡು. ನಿಕುಲು ಮಾತೆಲ್ಲ ಒರಿ ಪ್ರಿಯತಮಗು ಪ್ರಿಯತಮೆ ಆದುಲ್ಲರು. ಮಾತ ಪ್ರಿಯತಮೆಯರು ಆ ಒರಿ ಪ್ರಿಯತಮನೇ ನೆನಪು ಮಲ್ಪೆರು. ಆರು ಬತ್ತದು ಮಾತೆರೆಗ್ಲ ಸುಕ್ಕನು ಕೊರ್ಪೆರು. ಅರ್ಧ ಕಲ್ಪ ಆರೇನು ನೆನಪು ಮಲ್ತೊಂದುಲ್ಲರು. ಆರು ಇತ್ತೆ ತಿಗುದೆರಂದಿತ್ತಂಡ ಏ ತೊಂಜಿ ಖುಷಿ ಆವುಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ದಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲೆಗ್ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಧಾರಣೆಗದು ಮುಖ್ಯ ಸಾರ ಒಂಜಿ ಸದಾ ಹರ್ಷಿತಾಯರೆ ಪೊಸತು ದಾಲತ್ತು ಪನ್ಪುನ ಪಾಠವನ್ನು ಪಕ್ಕ ಮಲ್ತುನಡು. ಬೇಹದ್ದದ ಬಾಬಾ ಬೇಹದ್ದದ ರಾಜ್ಯ ಭಾಗ್ಯನು ಕೊರೊಂದುಲ್ಲೇರು ಪನ್ಪುನ ಖುಷಿ ಟುಪ್ಪುಡು. 2
ಜ್ಞಾನದ ಎಡೆಡ್ಡೆ ಪದ್ಯವನ್ನು ಕೇಳಲೆ ರಿಪ್ರೆಸ್ ಆವಡು ಐತ ಅರ್ಥವನ್ನು ತೆರಿಯೊಂದು ಬೇತಗ್ಲೆ ತೆರಿಪವಡು ವರದಾನ ಮಾಯದ ಸಂಬಂಧೊಲೆಗೆ ವಿಚ್ಛೇದನ ಕೊರ್ದು ಬಾಬನ ಸಂಬಂಧದ ಜೊತೆ ವ್ಯವಹಾರ ಮಲ್ಪುನಂಚಿನ ಮಾಯಜಿತ್ ಮೋಹಜಿತ್ ಭವ ಸ್ಮೃತಿರ್ದು ಇತ್ತೆ ಪರತ್ತು ವ್ಯವಹಾರ ರದ್ದು ಮಲ್ಪಲೆ ಒಂಟಿಯಾಲೆ ಪರಸ್ಪರ ಒರಿಯಕೊರಿ ಸಹಯೋಗಿ ಅಂತೂ ಆಲೆ ಆಂಡ ಕಂಪೇನಿಯನ್ ಪಂಡ ಜೊತೆಗಾರ ಆವರ್ಚಿ ಜೊತೆಗಾರ ಒರಿಯನ ಮಲ್ತೊನ್ಲೆ ಅಪಗ ಮಾಯದ ಸಂಬಂಧದ ವಿಚ್ಛೇದನ ಆದ ಉಡುಪುನು ಮಾಯಜಿತ್ ಮೋಹಜಿತ್ ವಿಜಯ ಆದಪ್ಪರು ಒಂಜು ವೇಳೆ ಏರ್ನ ಮಿತ್ತಾಂಡಲ ಒಂತಾಂಡಲ ಮೋಹಪ್ಪನಗ ತೀವ್ರ ಪುರುಷಾರ್ಥದ ಬದಲು ಪುರುಷಾರ್ಥಿಯಾದ ಬಿಡ್ಪಾರು ಆಯ್ನದವರ ಎಂಚಿನನೆ ಆವಡು ಎಂಚನೆ ಆವಡು ಕುಶಿಟ್ಟು ನಾಟ್ಯ ಆವಡುಪ್ಪಾರು ಪುಚ್ಚೆಗೆ ಚೆಲ್ಲಾಟ ಏಲಿಕ್ ಪ್ರಾಣ ಸಂಕಟ ಇಂದಕ್ಕೆ ಪನೋಡಾಪುಂಡು ನಷ್ಟಮೋಹ ಇಂಚ ನಷ್ಟಮೋಹ ಆದುಪ್ಪುನಂಚಿನಕ್ಲೆ ವಿಜಯಮಾಲೆದ ಮನಿ ಆದುಪ್ಪೇರು ಸ್ಲೋಗನ್ ಸತ್ಯತೆದ ವಿಶೇಷತೆ ಇರ್ದು ವಜ್ರದ ಹೊಳಪುಣು ಜಾಸ್ತಿ ಮಲ್ತೊನ್ಲೆ ಅವ್ಯಕ್ತ ಸೂಚನೆ ಏಕಾಂತ ಪ್ರಿಯಾಲೆ ಏಕತೆ ಬೊಕ್ಕ ಏಕಾಗ್ರತೆ ಅಂತ ಸ್ವಂತಾದ ಮಲ್ತೊನ್ಲೆ ಬಾಪ್ತಾದ ಇಷ್ಟ ಮಲ್ಪೇರು ಪ್ರತಿಯೊಂಜಿ ಬಾಲಲ ಏಕರಸ ಶ್ರೇಷ್ಠ ಸ್ಥಿತಿದ ಆಸನಧಾರಿ ಏಕಾಂತವಾಸಿ ಅಶರೀರಿ ಏಕತೆಯ ಸ್ಥಾಪಕರೇ ಎಕಾನಮಿದ ಅವತಾರರಾದುಲ್ಲೇರು ಓರಿಯೊರಿಯನ ವಿಚಾರಣು ತೆರಿಯೊಂದು ಸನ್ಮಾನ ಕೊರ್ಲೆ ಓರಿಯೊರಿಯರಗೂ ಸೂಚನೆ ಕೊರ್ಲೆ ತೆಗೆದೊನ್ನವು ಕೊರ್ಪುನ ಮಲ್ಪಲೆ ಪರಸ್ಪರ ಸಂಘಟನೆ ಶಕ್ತಿ ಸ್ವರೂಪದ ಪ್ರತ್ಯಕ್ಷ ಮಲ್ಪಲೆ ದೇಪಂಡ ನಿಖಲ ಸಂಘಟನೆದ ಏಕತೆದ ಶಕ್ತಿ ಇಡೀ ಬ್ರಾಹ್ಮಣ ಪರಿವಾರನ ಸಂಘಟನೆ ಕನಪನೆಗೆ ನಿಮಿತ್ತ ಆದುಪ್ಪುಂಡು ಅಚ್ಚ ಓಂ ಶಾಂತಿ.